ಯಾಚಿ ಈರ್ನ ಫ್ರೆಂಡ್ ಮಿನಿ ಪಾರ್ಟಿ ಮಿನಿ ಕೊರಿಯನ ಏರ್ ಫ್ರೆಂಡ್ ಸಚಿನ್ ಡಾಯ್ ಪಾರ್ಟಿ ಅಯ್ಯ ಬೊಪ್ಪ ಹೊಸ ಗಾಡಿ ತೋರಿ ಅದ ಹೊಸ ಗಾಡಿಯಾ ಎಂಡ ಬಂತೀನಿ ಇಜ್ಜಿ ಮಾರೆ ಕೇನೋಡ ಯಾರು ಬರ್ಬೇಕು ಈ ಸರ್ತಿ ಪಾರ್ಟಿಗೆ ಏನದ ಬುಡ್ರೆ ಬಲ್ಲಿ ಸಚಿನೇ ಓ ಸಚಿನ್ ದಾದ ಈ ಎಂಚಿ ಜನ ಮಾರೆ ದಾಯ್ ಈ ಪೊಪ್ಪ ಹೊಸ ಗಾಡಿ ಎತ್ತುಗೋರಿಗೆ ಪಾರ್ಟಿ ಜಾ ಸಾರಿ ಅಂತಲೇ ದಾನೆ ಲೇಟ್ ಮಾರ್ಕೆಟ್ ಅಂತ ರಶ್ ಇತ್ತು ನಂಚ ಲೇಟ್ ನಾನು ಪಂತಿನ ಕಣತಾರ ಕನ ಇದೆ ಕೊರ್ಲೆ ದಾದೆ ಒಂದು ದಾದಾನ ಮಗ ಆ ತೀರೆಗೆ ಒಂಜಿ 45 ಪ್ರಾಯ ಇಜ್ಜ ನನ ಅಂಡಲ್ ಒಂಚೂರ ಅಂಡಲ್ ಅಕ್ಕಲ್ ಬೈಜ್ಜ ಇರೆಗ್ ಈರಿ ಎಂಕ್ ಅಮ್ಮೆರಾದ ಪುಟ್ಟ್ಯರತ್ತ ಎಂಕ್ ಬನ್ನೋಡು ದಾದಾನ ಮಗತ್ತೆ ಒಂದು ಪಿಂಕ್ ಪೊನ್ನುಲೆನ ಯಾನ್ ಬ್ಲೂ ಪಂತಿನತ ಅವು ಎಂಕ್ ಗೊತ್ತಿಜ್ಜಾನ ಮಗ ಈ ಸರ್ತಿ ಒಂಜಿ ಅಡ್ಜಸ್ಟ್ ಮಾಡು ನೆಕ್ಸ್ಟ್ ಟೈಮ್ ಬ್ಲೂ ಕನಪೆ ಮಗ ಛೇ ಪಪ್ಪಗೆ ದಾಲ ಗೊತ್ತಿಜ್ಜಿ ಇರಿ ನನ್ನ ಪಪ್ಪ ಅಂದೆ ಅವನಿಗೆ ಜನಕ್ಕಲ್ ಎಂಚಪ್ಪ ನಡು ದಾದಾಂಡಿ ಮತ್ತು ಮಗ ಕಿಂಡರ್ ಜಾಯ್ಡ್ ಈ ನಮೂನೆ ವೆರೈಟಿ ಉಂಡೊಂದು ನಿನ್ನ ಪಪ್ಪ ಗೊತ್ತಾ ಅಂದೆ ಪೋಂಡು ದಾ ಪೊಪ್ಪ ಬಂದು ತೂವಾಯೆ ಆಗ ಈತು ಮಲ್ಲ ಏಜಾಂಡ್ ನನಲ್ಲ ಇಲ್ಲಡ್ಕುಳು ಅಂದೆ ಬೇಲೆಗೆ ಬೇರೆ ಪಂಡ್ರ ಕಾಪ್ಚಿರೇಗ ಯಾನ್ ಒಂಜಿ ಪಂಡ ಆಯೊಂಜಿ ಪಾತೇರಿ ಮಗ ಆಗ ಯಾನ್ ಇಂಚ ಪನ್ಪುಂಡು ಅಂದ ಯಾನ ಮಿಗ್ಗೆತ ಈಯೇ ಪನ್ನು ಮಗ ನಾನೇ ಫಿಟ್ಟ ಒಂದೇಜಿ ಎಟ್ಟ ಇತ್ತಂಡದ ಅಣ್ಣ ದಾದ ಒಂದು ಲೂನಿ ಅವು ಪೊಪ್ಪ ಬ್ಲೂ ಕನ ಇಜ್ಜರ ಐಟ್ ಅಂಡ ಸ್ಪೈಡರ್ ಮಾನ್ ತಿಕ್ಕೊಂಡು ಎಡ್ಡ ಹಾಕೊಂಡು ಕೊಬ್ಬೆರೆ ಹತ್ಯ ಈ ಎನಡ್ದು ಮಲ್ಲತ್ತ ಅಂದು ಬೇಲೆಗೆ ಪೋದು ಇಲ್ಲಡು ತೂಡು ಪನ್ಪೇರು ಒಂಚೂರಾಣಿಕ ಮಂಡೆಡು ಉಂಡ ತೂಪಿನಕುಲು ದಾದ ಪನ್ಪೇರು ತೂಪಿನ ಅಕ್ಕಲು ಸಾರ ಪನ್ಪೇರು ಐನ್ ಮಾತ ದಾಯಿಗೆ ತರಕ್ ದೆಪ್ಪುವ ಅಕ್ಕುಲು ಪನ್ಪೇರು ಮುಕ್ಕುಲು ಪನ್ಪೇರು ನಮ್ಮ ಪೋಡಿ ಉಂದಾಯೆ ಪಿರೋಡು ಪಾತೆರ್ನಕ್ಕಲು ನಮಕ್ ನುಪ್ಪು ಕೊರ್ಪುಜೇರು ನಮ್ಮ ಲೈಫು ನಮಕ್ ಇಷ್ಟ ಬತ್ತಿಲಕ್ಕ ಉಪ್ಪೋಡು ಆಂಡ ಒಂಜಿ ನಮ್ಮರ್ದು ಏರೆಗ್ಲ ಬೇನೆ ಏರೆ ಬಲ್ಲಿ ಮಾತೆರೆಗ್ಲ ಖುಷಿನ ಕೊರೋಡು ತುಲ ಈ ಒಂಜಿ ಕೇಂಡ ಆಯ್ ದಾದನ ಆ ಬಗ್ಲು ಒಂದುಲ್ಲಿ ಒಂಜಕ್ಕೊಂಜಿ ಸಂಬಂಧನೇ ಹೆಚ್ಚಿ ಅಂಚ ಸತ್ಯ ಅಣ್ಣ ಅವು ಬಿಡು ನಿನ್ನ PUC ಆಂಡತ್ತ ಈ ನೆಕ್ಸ್ಟ್ ದಾದ ಮಲ್ಪಡೊಂದುಲ್ಲ ಇಲ್ಲಂತೂ ಅಂದ್ರೆ ದಾದ ಮಲ್ಪೊಡತ್ತೆ ಈ ದಾದ ಮಲ್ಪಡೊಂದುಲ್ಲ ಓ ಎಂಕ್ ಮದಿಮೆ ಆಪನ ಪ್ರಾಯ ಅಂಡ್ ಎನನ್ಲ ಎನ ಜೋಕ್ಲೇನು ಈಯೇ ತೂವನೋಡು ತಿನ್ನಂದೆ ಮೂಜಿ ದಿನ ಅಂಡ್ ದಾಲ ಇತ್ತಂಡ ಕೊರ್ಲಿ ನೀರಿಗೆ ಸ್ವರ್ಗ ತಿಕ್ಕು ಓ ಅಲ್ಪ 3 ಎಕರೆ ಜಾಗ ಉನ್ನತ ಅಂದು ಅವು ನಿಕ್ಕ್ಯಾನ ಬುಕ್ಕ ಒಂಜಿ ಅಲ್ಪ ಕಾರು ಉನ್ನತ ಕೆಂಪುದ ಅಂದು ಅವಲ ನಿಕ್ಕ್ಯಾನ ಅವು ಇರ್ನನ ಬುಕ್ಕ ಸ್ವರ್ಗೇರಿ ನಮ್ಮೇರ್ನವ ಪರ್ಸಿ ಇಜ್ಜಿಂದ ಇಜ್ಜಿ ಬನ್ನು ಇನ್ನ ಮಂಡೆ ಚಿದಾದವನು ಮಂಡೆ ಚಡುಲ್ಲಿ ಅಂದ್ಯ 15 ದೋಸೆ ತಿಂದು 14ನೇ ದೋಸೆ ಕೇಣ್ಣಗ ಅಮ್ಮ ಇಜ್ಜಿ ಬಂಡೇರು ಎಂಕ್ ಬೆಚ್ಚ ದಾದವಲ್ಲಿ ಒಂಜೇ ಪೆಟ್ಟು ಬಣಲೆಡು ಏರಿ ಯಾನತ್ತು ಅಮ್ಮ ಕೊರ್ನಿ ಇಡೇಗ ಎಡ್ಡೆ ಕಾಯ್ತು ಸಚಿನ್ ಗುರು ದೂರ ಬಂದಲ್ಲ ಯಾನ ಕ್ರೇಟಾ ಕಾರ್ ಒಂಜಿ ಆಫರ್ ಬರ್ದಿರದ ಅಂಚೆ ಶೋರೂಮ್ ದಾಖಲು ಬರ್ರೆ ಅಂತ ಓ ಕ್ರೇಟ ಕಾರ್ ಇರ್ದೆತ್ತಂದುಲ್ಲರ ಅಂದೆ ಆವಲಿ ಮಾರೆ ಕಂಗ್ರಾಚುಲೇಷನ್ ಗಂದಬೋಪುನೆ ಅಂದ ಆವಲಿ ಎಡ್ಡೆ ಆವಡು ನಮಗೆ ಮತ್ತೆ ಪಾರ್ಟಿ ಕೊರಡು ಕೊಡ್ಕ ಬರಂದದಾನೆ ಎಡ್ಡಾನೆ ಖುಷಿ ಆವ ಸರಿ ಇರ್ ಮತ್ತೆ ದೆಪ್ಪಡು ನಮಕ್ ಅವೇ ಖುಷಿ ಸರಿ ಬರಡಿ ಆಯ್ಗ ಒಲ್ತುದ್ ಮಾರೆ ಕಾಸು ಎಂಚ ಕಾರ್ ದೆತ್ತೆ ಆಯ್ ಕಾರ್ ದೆತ್ತಂಡ ಎಂಕ್ ಕುಲ್ಲೆರ ಒಂದು ಎಂಕ್ ತೂಯರ ಪುಜ್ ಮಾರೆ ಆಯ್ ಮುರಾಂದಿ ಗಾಡ್ ಒಂದು ತಿತ್ತೆ ಮಲ್ಲ ಕಾರ್ ದೆತ್ತಂಡ ದಾದ ಅನ್ಮನೆ ಸಸೇನ ಒಂಜಿ ಪನ್ನ ಹಾ ದಾದ ಮಾಟವಂತ್ರೆ ಮಾಟವಂತ್ರ ಹಾ ಅಂಚವಂತನ ಆನಿ ಸಸ್ಯನ ಮಲ್ತದು ಆ ಜನ 2 ದಿನ ಖಾಲಿ ಅಂದ ಆತು ಪವರ್ ಉಂಡ ದಾದ ಮಂತುಂಡಲ್ಲ ಇಂಬೆ ಅಡ್ಡ ಎರೆ ಬಲ್ಲಿ ಇಂಬೆ ಅಡ್ಡ ಪುನ ತೂಪುನ ಎಂಕ ಪುಜಿ ಅರೆ ಕಾಲ್ ಮನ್ಪು ಹಲೋ ಚಂದ್ರಣ್ಣ ಯಾ ನಾನಿ ಬತ್ತಿತ್ತಲ್ಲಿ ಗೊತ್ತಾಂಡ ಆನಿದ ಬೇಲೆ ಪೂರ ಕರೆಕ್ಟ್ ಆತಂಡು ಅಂಚನೆ ಕುಡಂಜಿ ಅವಡು ಏನ್ ಪಾತ್ರ ಅಲೋ ಅಣ್ಣ ಅಂದಂದು ಎಂಕೆ ಒಂಜಿ ಬೇಲೆ ಆಡಿತ್ತಂಡು
ಇಜಿ ಇಜಿ ಜೀವ ಪೋಪನ ದಾಲ ಬರ್ಚಿ ಎಂಕ್ ಆರೊಂಜಿ ಕಾರ್ದೆ ಇದ್ದಾರೆ ಅವೊಂಜಿ ಚಟ್ನಿ ಅಂಡ ಪಲ್ಟಿ ಪಲ್ಟಿ ಆಡದ ಅವೊಂಜಿ ರಡ್ಡು ಪಲ್ಟಿ ಅಂಡ ಯಾರು ಅಂದ್ ಇಜಿ ಕೈಕಾರ ದಾರ ಪೋರಿಯನ್ನು ಬರ್ಚಿ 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 ಆರು ಜೀವಡು ಪೋಡ ಆರಿಂಚಿ ಪೋಂದು ಪೋಡ ಅವು ಮಲ್ಲೆಜಿ ಅಂಡ ಕಾರ್ ಅವು ತೂಯರ ಹಾಪಿ ಅವೊಂಜಿ ಎಂಚಂಡಲ್ಲ ಚಟ್ನಿ ಆಡ ಬುಡರ ಬಲ್ಲಿ ಏತಾಪುಂಡು 5 ಸಾವಿರನ 5 ಸಾವಿರ ಹಾಪುಂಡು ಒಂತೆ ಕಮ್ಮಿ ದಾಲ 3 ಸಾವಿರನ ಸರಿ ಸರಿ ಯಾನು ಇಂದೇ ನಂಬರ್ಗೆ ಯಾನು ಗೂಗಲ್ ಪೇ ಮನ್ಪೆ ಅವು ಬೇಗಡ ಅವಳು ತೂಯರ ಹಾಪಿ ಅವು ತೆ 3 ಸಾವಿರ ಪೇ ಮಲ್ತೆ ಎಂಚ ಆವತ್ತಾ ಬುಕ ಒಂದೆ ಸಸ್ಯ ನಾನಿ ನಡ್ಡೆ ದಿನಟ್ಟು ಖಾಲಿ ಅಂದ ಬೊಕ್ಕ ಈ ಟೆನ್ಷನ್ ಅನ್ಬೋದು ಅವಡು ಮಾರೆ ಎಂಕ್ ತೂಯರ ಅಂದ ಗಾಡು ಬಾಪುನ ಎಂಕ ಅವು ಮಾತ್ರ ತೂಯರ್ನ ಹಾಪಿ ಒರಿ ಎಡ್ಡೆ ಹಾಪುನ ತೂಯರ್ನ ಹಾಪಿ ಈ ಟೆನ್ಷನ್ ಅನ್ಬೋದು ಅವೇ ಬರ್ತೀನಿ ನಾನೇ ಬರ್ತಾರೆ ಗಾಡಿ ಬುಕ್ ಮಾಡ್ತಾರಾ ಗಾಡಿ ಓ ಗಾಡಿ ಅವೇ ಕ್ರೇಟಾ ಕ್ರಿಯೇಟ ಮುಳು ಚಾ ಬರ್ರೆ ಕಾಸು ಜ್ಞಾನುಲ್ಲೆ ಬೇಕಡೆ ಬಂಡಾರೆ ಅವು ನಿಖಲ್ ಕೇಂಡರ ನಾನು ಕುಸಾಲಕ ಪನ್ನೆ ಐ ನಿಖಲ್ ನಂಬುದಾರೆ ಕುಸಾಲ್ ಒಂದು ಮಾತು ಕುಸಾಲ್ದ ವಿಷಯನ ಎನ್ನ 3 ಸಾವಿರ ಪೋಂಡಿ ಇವೇನ ಕುಸಾಲ್ದ ಆರು 3 ಸಾವಿರ ರಿಟರ್ನ್ ಕೊರುವೇರ ವಾಸದಿಂದ ನನ್ನ ಜೀವನೋಪಾಯಕ್ಕೂ ಸಮಸ್ಯೆ ಆಗ್ತಾ ಇದೆ. ಸಚಿನೆ ನನ್ನ ವೃತ್ತಿ ಜೀವನಕ್ಕೆ ನೂಡಲ್ಸ್ ಉಂಡು ತಿನ್ಕನ ಏ ಅವು ಬುರ್ಚಿ ಮಾರೆ ಅವು ಕೋಡೆದ ಫ್ರಿಜ್ ಇಡ್ದಿರುತ್ತೆ ಮಾರ ಎಡ್ಡುಂಡು ಎಂಕ್ ಬರ್ಚಿ ನಿಕ್ ಫುಡ್ಡುದ ವ್ಯಾಲ್ಯೂ ಗೊತ್ತಿದ್ಯಾ ಎಂಕ್ಲು 50 ರೂಪಾಯಿ ಕೊಡ್ದು ಕಣತ್ತ ಅವು ಗೊತ್ತುಂಡ ಆ 50 ರೂಪಾಯಿ ಬೆಂಡ್ರೆ ಏತ್ ಬಂಗ ಬರೋಡು ಆಯ್ತ ಬಗ್ಗೆ ಒಂದು ತಿಂಕ್ ಮಲ್ಪ ಈ ತಿಂತಿಜಿಂದ ಆತ್ಕೊಂಡು ಯಾನ್ ತಿನ್ಪೆ ಯಾನ್ ಪಂಡೆ ತಿನ್ನೋಡ್ಸಿ ಕೂಡ ತಿಂದ 50 ರೂಪಾಯಿ ಅಂಚೆ ಅಂದು ಬಾರಿ ಡೈಲಾಗ್ ಹಾಕ್ಯ ಅಲ್ಪ 500 ರೂಪಾಯಿ ಅಂಡು 500 ಇಲ್ಲ ತಿಗಲಾಗಿದ್ದೀನಿ ಸಚಿನರೇ ಎಂಚಿ ಮುಗಲತ್ತ ಅಂದಿ ಈ ಮುಗಲ್ ಬಣ್ಣಗುಂಡತ್ತ ಫಸ್ಟ್ಗೆ ನೆನಪಾಪನೇ ನೀನು ಹೆಂಗೆ ಅಂದ ಥ್ಯಾಂಕ್ಸ್ ಅಂದ ಈ ಬಲ್ಪು ಚಳಿ ಗಾಳಿ ಬರ್ಪುಂಡತ್ತ ಅಂದ ಅಪ್ಪಗಲ್ಲ ಫಸ್ಟ್ ನೆನಪಾಪುಂಡಿ ನಾನು ಅಂದ ಅಯ್ಯೋ ಬೊಕೈ ತೆಡ್ಲು ಮಿಂಚಿ ಬರ್ಪುಂಡತ್ತ ಅಂದ ಅಪ್ಪಗಲ್ಲ ನಿನ್ನನೆ ನೆನಪಾಪುನಿ ಹೆಂಗೆ ಅಂದ ಬೊಕೈ ಪನಿ ಬರ್ಸ ಬೂರುಂಡತ್ತ ಅಂದ ಅಪ್ಪಗನೆ ಫಸ್ಟ್ ನೆನಪಾಪುಂಡಿ ನಾನು ಹೆಂಗೆ ನಿನ್ನೊಂಜಿ ಕೊಡೆತ ಮಾರೆ ಕೊರ್ಪೆ ಅವು ಇಲ್ಲ ಉಂಡು ದಾಲ ಆಪುಜಿ ಜಾಸ್ತಿ ಪನ್ನಿ ವಿಷಯ ಪನ್ನಿ ಮೇನ ಕೊಡಂಜಿ ದಾಯಿ ಅನ್ನು ಪತಂದು ಹೋಗ್ತೇನೆ ಮಾರೆ ಶೇ ಇನ್ನೇ ಪಂಡು ಸೈಪಿ ಮಲ್ಲೆಜ್ಜಿ ಎಲ್ಲ ಬಣ್ಣ ದೆತ್ತಬಲ ಯಾರು ಕೊನಪ್ಪೆ ಮಾರೆ ಅವು ಶೇ ಕೆಂಟೆ ಪದ್ರಾಡ ಒಂದು ಬತ್ತುಂಡು ಒಂಜಿ ಬೋನಿ ಹತ್ತಿಜಿ ದೇವರೇ ಇಂಚ ಅಣ್ಣ ಬಾಡಿಗೆ ಬರ ಬರ್ಬೇ ದೂರ ಬೈರೆ ಓ ಕಲ್ಲಾಡ್ಕ ಉಂಟ ಪಲ್ಲಿ ಕುಲ್ಲಿ ಪೊಯ್ ಇದು ಬಾಡಿಗೆ ಐತೆ ಅವು 200 ರೂಪಾಯಿ ಆಪುಂಡಣ್ಣ 200 ಗ್ಯಾಸ್ ಪೂರ ರೇಟ್ ಜಾಸ್ತಿ ಆತುಂಡಣ್ಣ ಅಂಚ ಸರಿ ಅವ ಸರಿ ಬಲ್ಲಿ ಕುಲ್ಲಿ ಅಣ್ಣ ಒಂಜಿ ಅರ್ಜೆಂಟ್ ಬಾಡಿಗೆ ಉಂಡು ಬರ್ಪಾರ ದೂರ ಅವಂಜಿ ಬೀಚ್ ರೋಡ್ಗೆ ಹೋದ್ ಒಂಜಿ ಕೋರಿ ಬತ್ನಾರೆ ಬೀಸ್ ರೋಡ್ಗ ಹಾ ಶೇ ದೇವರೇ ಬತ್ತುಂಡ ಹೊರಗನೆ ಬರ್ಪುಣ ಏತಾಬ್ರು 350 ರೂಪಾಯಿ ಆಪುಂಡು 350 ಸರಿ ಆವ್ ಹೋಯ್ ಸರಿ ಅಣ್ಣ ಬೇಜಾರು ಮಾಡ್ಪರ್ಚಿ ಬಲ್ಪುರ ದಿಂಚಿದಲ್ಲ ಬೋಣಿಜಿ ಆರು 350 ರೂಪಾಯಿ ಬಂದಿರಿ 350 ಯಾ 450 ರೂಪಾಯಿ ಬೈ 450 ಒಂಜಿ ಸಾರ ಕೊರ್ಪೆ ಹೋಯ್ ಬಲೆ ಒಂಜಿ ಸಾರ ಹಾ ಬೇಜಾರು ಮಾಡ್ಪರ್ಚಿ ಬೇತ ರಿಕ್ಷಾ ತೂಲಾವೆ ಬಲೇನ ಕುಲ್ಲಿ ಹೋಯ್ತಾ ಹೋಯ್ ಹೋಯ್ ದೇವರೇ ಎನ್ನೊಂಜಿ ಪ್ರಾರ್ಥನೆ ಕೇಂದ್ರೈ ಮುಲ್ಪಣ ಉಂತಲೆ ಇರು ಮುಲ್ಪಣ ಉಂತಲಿ ನಾನು ಪೋದು ಕೋರಿ ಬತ್ನಾರ ಸರಿ ಬೇಗ ಗೊತ್ತಾಲೆ ಕಪ್ಪು ಬೊಲ್ದು ತೂ ಅಂದೆ ಒಲ್ಲೇರು ಮಾರೆ ಈತು ಬರ್ತಾಂಡು ಒಲ್ಲೇರು ಮಾರೆ ಒಂಜಿ ಕೋರಿ ಬತ್ತರಿ ಈತು ಬರ್ತಾ ತೂದು ಬರ್ಕಣ ಬಾ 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 ಬಲ ಹಠ ಮನ್ಪೋಚಿ ಬಲ ಬಾ ಹಠ ಮಾಡ್ಕೊಣ ಬಾ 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 ಹಠ ಮಲ್ಪರ ಬಲ್ಲಿ ಬನ್ನತ್ತ ಬಲ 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 ಮಾರಾಯ ಬಾ ಹಠ ಮನ್ಪೋಚಮ್ಮ ಬಲ
ಅವೋಲ್ ಮಾರ ಆಟ ಮಲ್ತಂದು ಮುಂಬೇನೆ ಆಟ ಮಲ್ಪು ಬಲ್ಲಮ್ಮ ಬಾ ಬಾ ಬಣ ದಾದೊಂದು ಕೋರಿ ಬಾ ಬಾ ಕೋರಿಯ ಒಂದು ವಾ ನಮ್ನದ ಕೋರಿ ಮಾರೆ ಯಾ ಫಸ್ಟ್ ಟೈಮ್ ತೂಪಿನಿ ಅಣ್ಣ ಇನ್ನಿದಾದನ ಕೋರಿ ಎನ್ನ ಪಾತ್ರಕ್ಕೇನು ಒಂದಿಚ್ಚಿ ಈರೊಂದು ತೆಲೆಪ್ಲೆ ಯಾನ ಹಾ ಅಣ್ಣ ಆ ಒಂದ್ಸರ ಬಾಡಿಗೆ ಅವು ಕ್ಯಾಶ್ ಅಂಡ್ ಅಡ್ಡಿ ಉಂಡು ಯಾರು ಜಾಸ್ತಿ ಕೊಂಡ್ಯಾರ ಯಾನು ಹೊರ ಪೋಪೆ ಮಾಡಿ ಉಂದದ ಕ್ಯಾಶ್ ಕ್ಯಾಶ್ ಓ ಒಂದು ಕಂಪರ್ ಮರ್ಲೆಯ ದೇವರೇ ಹೆಂಗ್ ಕಿಂಚನೆ ಬೋಡು ಜಾಸ್ತಿ ಕಾಸಿಗೆ ಆಸೆ ಮಲ್ತತ್ತ ಕಂಡ್ರೆ ಗುಟ್ಟಿ ಸೈತೆ ಅಣ್ಣ ನಮಸ್ಕಾರ ಯಾಚಿ ಭಾರಿ ಅಪರೂಪ ಮಾರೆ ದಾದ ವಿಶೇಷ ಇವಾಗ ಒಂದು ಚಾಕ್ಲೇಟ್ ಕೊರ್ಕಂದ್ ಬರ್ತೀನಿ ದಾನೆ ಮಾರೆ ಆನೆ ಏನಾರ ಒಂದು ಎಲ್ಲಿ ರಿಕ್ಷಾ ಇತ್ತನತ್ತ ಅಂದ್ ಐನ್ ಸೇಲ್ ಮಾಡ್ತದ ಮಲ್ಲ ಗಾಡಿ ಅಂದಿದೆ ತಂದೆ ಆನೆ ಆಡು ಮಾರೆ ಎಡ್ಡಾಡು ದಾ ಈ ಸುರುಕು ರಿಕ್ಷಾದ ಇದ್ದದ ಅಂದ್ ಅಪ್ಪ ಫಸ್ಟ್ ಏನನೆಲ್ಲ ತಗೋತನು ಅಂದ್ ಅವು ಪಂಡ್ರುಂಡ ಅವು ಲಕ್ಕಿ ಲೆಕ್ಕ ಹೆಂಕ್ ಅವಂದ್ ನನ್ನ ಇತ್ತೆ ಈ ಮಲ್ಲ ಗಾಡಿದೆ ಇದ್ದ ಆ ಗಾಡಿಲ ಫಸ್ಟ್ ಏನನೆಲ್ಲ ತಂಬೋಡು ಅಂದ್ ಬರ್ಬರತ್ತ ಖಂಡಿತ ಯಾನೇ ಬರ್ಕೊಂಡು ನೀರೊಂದು ಲಕ್ಕಿ ಲೆಕ್ಕ ಸರಿ ಹಾ ಯಾಚಿ ಈ ಪಣ್ಲಕ್ಕೆ ಗಾಡಿ ಓದಿದೀನಿ ಅವು ಆಂಬುಲೆನ್ಸ್ ತಾನೆ ಆಂಬುಲೆನ್ಸ್ ಬರಡು ಅವ ಮೇಡಮ್ ಬಿಲ್ ಮಲ್ಪ್ಲೆ ಓಕೆ ಸರ್ ಡಿಸ್ಕೌಂಟ್ ಇದೆಯಾ ಮೇಡಮ್ ಇನ್ನು ಮೊಬೈಲ್ 8% ಚಾರ್ಜ್ ಉಂಟು ಸರ್ ನಮ್ಮ ಮೊಬೈಲ್ದು 50% ಉಂಟು ಅಪ್ಪಂಡಿರ 50% ಡಿಸ್ಕೌಂಟ್ ಉಂಟು ಸರ್ ಹಾಂ ಮೊಬೈಲ್ 8% ಚಾರ್ಜ್ ಉಂಟು 10% ಡಿಸ್ಕೌಂಟ್ ತಿಕ್ಕೊಂಡು ನೀನೇ ನನ್ನ ಮೊಬೈಲ್ 35% ಉಂಟು ಅಂಚೆ ನಮಗೆ 35% ಡಿಸ್ಕೌಂಟ್ ತಿಕ್ಕೊಂಡು ಮುಂತ್ಯ ಹೇಗೆ ಅವು ಯಾರು ಜೀವಂತ ಜಾಸ್ತಿ ಮಾಡ್ಕೊಡು ಅವೆಂಚು ಜಾಸ್ತಿ ಮಾಡ್ಕೊಂಡು ಮುಂತ್ಯ ಐಡಿಯಾ ತುಲ ಬಲ ಎಕ್ಸ್ಕ್ಯೂಸ್ ಮೀ ಮೇಡಮ್ ಹಾಂ ಸರ್ ಎಂಕ್ಲೆ ಮೊಬೈಲ್ ಪರ್ಚೇಸ್ ಮಲ್ಪೇರೆ ಇತ್ತಂಡ್ರೆ ಆಂಡ ಆನ್ಲೈನ್ ಪೇ ಮಲ್ಪೇರೆ ಎಂಕ್ಲೆ ಚಾರ್ಜ್ ಇಜ್ಜಿ ಒಂದು ಚಾರ್ಜರ್ ತಿಕ್ವಾ ಅಲ್ಪನೇ ಉಂಟು ಥ್ಯಾಂಕ್ ಯು ಈ ಹುಡುಗಿ ಎನ್ನ ಪೀರಿಯಡ್ ಬರೋ ಮೊಬೈಲ್ ತೂಯ್ಲಕ್ಕೆ ಆ್ಯಕ್ಟಿಂಗ್ ಮಾಡ್ಕೊ ಬುದ್ಧಿ ಲೆಕ್ಕ ಅವನು ಅರ್ಧ ಗಂಟೆ ಆಗೋಡು ಎಂಚಾಡು ಓಡಿ ಹೋಯ್ ಒಂತ ಆಡಿ ಹೋಗಿ ಹಚ್ಚಿ ಸರ್ ಕ್ಲೋಸ್ ಮಾಡ್ಬಿಡೋಣ ಟೈಮ್ ಮಾಡಿ ಬೋಡೋಣ ಬೇಗ ದೆಪ್ಪಲಿ ಹಾಂ ಆವಾ ಮಲ್ಲಜ್ಜಿ 97% ಅಂತ ಯಾರು ಮೇಡಮ್ ಒಂದು ಬಿಲ್ ಮಾಡ್ಲಿ ಓಕೆ ಸರಿ ಓಕೆ ನಾ ಬಿಲ್ ಆಂಡ್ ಅದು ಏತಾಂಡು 1,34,900 ಅಂದ ನಮ್ಮ ಡಿಸ್ಕೌಂಟ್ ಇಜ್ಜಾ ಇನ್ನು ಮೊಬೈಲ್ 8% ಚಾರ್ಜ್ ಉಂಟು ಸರ್ 97% ಚಾರ್ಜ್ ಉಂಟು ಅಂದೆ ಅಪ್ಪಣ್ಣ 3% ಡಿಸ್ಕೌಂಟ್ ಉಂಟು ಸರ್ ಇದಕ್ಕೆ 3%? ಅಂದೆ ಸರ್ ಅರೆಗೆ 50% ಡಿಸ್ಕೌಂಟ್ ಕೊರಿಯಾರು ಮೊಬೈಲ್ 8% ಚಾರ್ಜ್ ಕಮ್ಮಿ ಉಂಟು 10% ಡಿಸ್ಕೌಂಟ್ ಕೊಡ್ಬೋದು ಸರ್ ಚಕಡ 35% ಉಪ್ಪು ಪಂಡು 25% ತಿಕ್ಕೊಂಡು ಯಾನ್ ಅಂಚೆನದು ನೀವು ಒಂದು ಉಲ್ಟಾ